Hi ಮತ್ರಿಗ್ಲ hi ಪಂದು ಇಂತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಚೆನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ, ಒಂಜಿ ಲೈಕ್ಲ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪುಲೆ. ಇನಿ ಯಾನ್ ಮಲ್ಪುನ ರೆಸಿಪಿ ದಾದ ಪಂಡ ಎಟ್ಟಿ ಗಸಿ ಮಲ್ತೊಂದುಲ್ಲೆ. ಸಿಂಪಲ್ ಆದ್ ಮಲ್ತೊಂದುಲ್ಲೆ. ಆಂಡ ಎಟ್ಟಿಲ ಮಸ್ತ್ ಮಲ್ಲ ಮಲ್ಲ ಎಟ್ಟಿ ಅತ್ತ್, ಕಿನ್ಯ ಎಟ್ಟಿ ಮಸ್ತ್ ಪೊರ್ತಾಪುಂಡು ಅವೆನ್ ಕ್ಲೀನ್ ಮಲ್ಪರೆಗ್ಲ. ಆಂಡ ಮಸ್ತ್ ರುಚಿ ಆಪುಂಡು ಗಸಿ ಮಲ್ತುಂಡ. ಇತ್ತೆ ಎಟ್ಟಿ ಗಸಿನ್ ಯಾನ್ ಎಂಚ ಮಲ್ದೆ ಪಂದ್ ವಿಡಿಯೋನ್ ಕಂಟಿನ್ಯೂ ತೂಲೆ. ಇತ್ತೆ ಎಂಚ ಮಲ್ಪುನು ಪಂದ್ ತೂಕ. ತುಲೆ ಮಸ್ತ್ ಮಲ್ಲಲತ್ತ್ ಮಸ್ತ್ ಎಲ್ಯಲತ್ತ್ ಅಂಚಿನ ಎಟ್ಟಿ ಉಂಡು. ಎಟ್ಟಿ ಕ್ಲೀನ್ ಮಲ್ಪುನ ವಿಡಿಯೋನು ತೋಜಾದಿತ್ತೆ. ಇತ್ತೆ ಎಟ್ಟಿ ಕ್ಲೀನ್ ಮಲ್ತ್ ಪೂರ ಆಂಡ್ ಆಂಡಲ ಕುಡೊರ ಪನ್ಪೆ. ಎಟ್ಟಿ ಉಂಡು ತುಲೆ ನೆತ್ತ ಬೆರಿತ ಮರ್ಗಿಲ್ಡ್ ಉಂದು ಕ್ಲೀನ್ ಪೂರ ಆತುಂಡು ಮಲ್ತುದು. ಒಂಜಿ ನೂಲ್ದ ಲೆಕ್ಕ ಇಪ್ಪುಂಡು ಅವೆನ್ ಗೆಪ್ಪೊಡು. ಅವೆನ್ ಗೆತ್ತುಜಿಂದಂಡ ಹೆಚ್ಚಾದ್ ಫುಡ್ ಪಾಯ್ಸನ್ ಆಪುಂಡು ಪನ್ಪೆರ್. ಅಕ್ಕೋಸ್ಕರ ಕ್ಲೀನ್ ಮಲ್ಪನಗ ಅವೆನ್ ಒಂಜಿ ಲಾಯ್ಕ್ಡ್ ಕ್ಲೀನ್ ಮಲ್ತುದು ಗೆತ್ತೊನ್ನೆ. ಎಟ್ಟಿ ಕ್ಲೀನ್ ಆದ್ ರೆಡಿ ಆತುಂಡು. ನೆಕ್ ಮಸಾಲ ರೆಡಿ ಮಲ್ಪುಗ. ಇತ್ತೆ ಯಾನ್ ಒಂಜಿ ಸ್ಪೂನ್ ತತ್ತ್ ಕೊತ್ತಂಬರಿ ಪಾಡೊಂದುಲ್ಲೆ. ಒಂಜಿ ಅರ್ಧ ಸ್ಪೂನ್ ದಾತ್ ಓಮ, ಅರ್ಧ ಸ್ಪೂನ್ ದಾತ್ ಜೀರಿಗೆ, ಒಂಜಿ ಕಾಲ್ ಸ್ಪೂನ್ ದಾತ್ ಮೆತ್ತೆ, ಒಂಜಿ ಕಾಲ್ ಸ್ಪೂನ್ ದಾತ್ ಸಾಸಿಮಿ, ಎಡ್ಡೆ ಮುಂಚಿ ಒಂತೆ, ಒಂಜಿ ಪತ್ತ್ ಪತ್ರಾಡ್ ಎಡ್ಡೆ ಮುಂಚಿ ಉಪ್ಪು ಯಾನ್ ಲೆಕ್ಕ ಮಲ್ತಿಜಿ, ಚೂರು ಬೇರ್ ಸೊಪ್ಪು, ಬೊಕ ಒಂಚೂರು ತಾರೆದ ಎಣ್ಣೆ ಪಾಡ್ವೆ ಅನ್ನಿಕ್. ಎಣ್ಣೆ ಮಸ್ತ್ ಬೊಡ್ಚಿ ಚೂರು ಪಾಡ್ದು ಚೂರು ಪೊತ್ಪುಗ. ಸ್ಲೋ ಫ್ಲೇಮ್ ದೀದ್ ಪೊತ್ಪುಗ ಮಸಾಲ ಕಮ್ಮೆನೆ ಬನ್ನ ಮುಟ. ಮಸಾಲ ಪೊತ್ತುದು ಕಾಯೊಂದು ಬತ್ತುಂಡು. ಇತ್ತೆ ಯಾನ್ ಮುಂಚಿ ಪೊತ್ತು ದೀತಿನ ಇತ್ತುಂಡು ಅಂಚಾದ್ ಲಾಸ್ಟ್ ಖಾರೊಗ್ ಏತ್ ಬೋಡು ಆತ್ ಬ್ಯಾಡ್ಗೆ ಮುಂಚಿ ಪಾಡೊಂದುಲ್ಲೆನ್. ಖಾರದ ಮುಂಚಿ ಅತ್ತ್ ಬ್ಯಾಡ್ಗೆ ಮುಂಚಿ. ಉಂದು ಹದ ಖಾರ ಇಪ್ಪುಂಡು ಜಾಸ್ತಿ ಇಪ್ಪುಜಿ. ಇಂಚಿಡ್ ಒಂಜಿ ಗಡಿ ತಾರೈ, ಒಂತೆ ಮಂಜೊಲು, ಅರ್ಧ ನೀರುಳ್ಳಿ, ಚೈನಾ ಜೆಸಲ್ ಬೆಳ್ಳುಳ್ಳಿ, ರಡ್ಡ್ ಟೊಮೆಟೊ, ಒಂಜಿ ತುಂಡು ಶುಂಠಿ ಉಂದೆನ್ ಇಚ್ಚಿಡ್ ರೆಡಿ ಮಲ್ತುದು ದೀತೆ. ಅಂಚಿಡ್ ಮಸಾಲ ಪೊತ್ತುದ್ಲ ರೆಡಿ ಆತುಂಡು. ಉಂದು ದೀತಿನೆಕ್ ಮಸಾಲ ಪೊತ್ತು ದೀತಿನೆನ್ ಪಾಡ್ವೆನ್. ಮಸಾಲ ಚಪ್ಪೆ ಆಯಿ ಬೊಕ್ಕ ನಮ ಗ್ರೈಂಡ್ ಮಲ್ಪೊಡು. ಐಕೋಸ್ಕರ ಯಾನ್ ಒಂತೆ ಚಪ್ಪೆ ಅರೆದ್ ದೀದಿತ್ತೆ ಐಟುಡು ಬೊಕ್ಕ ನೆಕ್ ಪಾಡೊಂದುಲ್ಲೆ. ಉಂದು ಚಪ್ಪೆ ಆತಿನೆನ್ ಮಿಕ್ಸಿ ಜಾರ್ ಪಾಡ್ದಿತ್ತೆ ಗ್ರೈಂಡ್ ಮಲ್ತ್ ದೆತ್ತೊನ್ವೆ. ಅರೇಪ್ ರೆಡಿ ಆತುಂತುಲೆ ಮಸಾಲ ರೆಡಿ ಆತುಂಡು. ಇಂಚಿಡ್ ಪುಂಕೆದ ಪುಲಿನ ನೀರುಡು ಪಾಡ್ದ್ ದೀದಿತ್ತೆ. ಸರಿಟ್ ಬೊದುಲ್ಂಡ ಪುಲಿ ನೀರು ರೆಡಿ ಆಪುಂಡು ಪಂದ್ ಬೇತೆ ಓಲ ಪುಲಿಲ ಪಾಡೊಲಿ. ಅರೇಪ್ ಸಣ್ಣ ಆತಿನೆನ್ ಬಿಸಲೆಗ್ ಪಾಡೊಂದುಲ್ಲೆ ಯಾನ್. ಬಿಸಲೆಗ್ ಪಾಡ್ದ್ ಒಂತೆ ನೀರ್ಲ ಪಾಡುವೆ ಹದೋಕ್ ಏತ್ ಬೋಡು ಆತ್. ಬೊಕ ಪುಳಿ ನೀರ್ ಪಾಡ್ರೆ ಉಂಡು ಎಂಕ್ ಐಕೋಸ್ಕರ ಉಂದೆನ್ ಹದ ತೂವೊನ್ವೆ ಒರ ಏತ್ ಬೋಡು ಪಂದ್. ಉಂದೊಂತೆ ದಪ್ಪನೆ ಉಂಡು ಮಸ್ತ್ ದಪ್ಪಲ ಬೊಡ್ಚಿ ಗಸಿ ಮಲ್ಪುನ ಆಂಡಲ. ಇತ್ತೆ ಪುಳಿ ನೀರ್ ಪಾಡುವೆ ನಿಕ್ಕ್. ಇಂಕೊಂಚೂರು ಪುಲ್ಪನೆ ಆವೊಡು ಕೈಪು ಮೀನ್ದ ಖಾರಲ ಆವೊಡು ಪುಳಿಲ ಆವೊಡು ಐಕೋಸ್ಕರ ಪುಳಿ ನೀರ್ ಪಾಡೊಂಡೆನ್. ರುಚಿಗ್ ಬೋಡಾಯಿನಾತ್ ಉಪ್ಪು ಪಾಡುವೆ. ಪಾಡ್ದ್ ಕುದ್ಯರೆ ಬುಡ್ಕ. ಅದು ಒಟ್ಟು ಕುದಿ ಬನ್ನಗ ಉಂಡತೆ ಎಣ್ಣೆಕ್ ಒಂಜಿ ಅರ್ಧ ನೀರುಳ್ಳಿ ದೀದಿತ್ತತೆ ಅರ್ಧ ಕಡೆರೆ ಪಾಡ್ದಿತ್ತೆ ಆ ಅರ್ಧ ನೀರುಳ್ಳಿನ ಕಟ್ ಮಲ್ತ್ ಪಾಡಿಯೆ. ಅಂಚನೆ ಒಂಜಿ ನಾಲ್ ಕಾಯಿ ಮುಂಚಿ ಉಂಡತೆ ಉಂದು ಎನ್ನ ಗಿಡೊಟೆ ಆತ್ನ ಕಾಯಿ ಮುಂಚಿ ಉಂದು ಕಮ್ಮೆನ ಮಾತ್ರ ಖಾರ ಇಜ್ಜಿ ಈತುದೇ ಕಾಯಿ ಮುಂಚಿ ಇಂದು ಎನ್ನಡೆ. ಉಂದು ಖಾರ ಕಮ್ಮಿದ ಉಂದು ಬ್ಯಾಡ್ಗೆ ಮುಂಚಿದ ಅಂಚನೆ ಮುಂಚಿ ಖಾರ ಇಜ್ಜಿ ಕಮ್ಮೆನೆ ಮಾತ್ರ ಉಂದು ಎನ್ಲ ಪಾಡ್ದ್ ಸರಿ ಕುದಿ ಬರ್ರೆ ಬುಡ್ಪೆ. ಅರೆಪ್ತುಲೆ ಲಾಯ್ಕುಡು ಕುದಿ ಬರೊಂದುಂಡು ಗ್ಯಾಸ್ ದ ಫ್ಲೇಮ್ ಒಂತೆ ಸ್ಲೋ ಮಲ್ಪುವೆ ಯಾನ್. ಸರಿ ಕಾಯಿ ಮುಂಚಿ ಪೂರ ಪಾಡ್ದಿತ್ತೆ ಸರಿ ಮಿಕ್ಸ್ ಮಲ್ತೊನ್ಗ. ಸ್ಲೋ ಫ್ಲೇಮ್ ಕುದಿ ಬರೊಂದುಂಡು ಅದಗ ಯಾನ್ ಎಟ್ಟಿನ್ನೆಕ್ ಪಾಡುವೆ. ಸಿಂಪಲ್ ರೆಸಿಪಿ ನಿಕುಲ ಇಂಚ ಮಲ್ತಿಪ್ಪರ್ ಏರ್ ಪೂರ ಎಂಚ ಟ್ರೈ ಮಲ್ತೆರ್ ಕಮೆಂಟ್ ಪನ್ಲೆ. ಮಸ್ತ್ ಶೋಕ್ ಆಪುಂಡು ನುಪ್ಪುಂಡ್ರೆಗ್ಲ ಪುಲ್ಪನೆ ಮಲ್ತ್ ಮಲ್ತುಂಡ ನುಪ್ಪುಂಡ್ರೆಗ್ಲ ಬಾರಿ ಶೋಕುದ ಕೈಪು ರೆಡಿ ಆಪುಂಡು. ಸರಿ ಕೊದ್ಯಾಡ್ ಎಟ್ಟಿ ಬೇಯೊಡತೆ ಬೊಕ್ಕ ನೀರುಳ್ಳಿ ಕಾಯಿ ಮುಂಚಿ ಪೂರ ಸರಿಟ್ ಬೆಯ್ಯೋಡು. ಐಕಾದ್ ಯಾನ್ ಸ್ಲೋ ಫ್ಲೇಮ್ ದೀದ್ ಉಂದೆನ್ ಕೊದ್ಪಾವೊಂದುಲ್ಲೆ. ಎಟ್ಟಿಗಸಿ ರೆಡಿ ಆವೊಂದು ಬತ್ತುಂಡು, ಕೊದ್ಯೊಂದು ಬತ್ತುಂಡು. ಬಾರಿ ಶೋಕು ಕಮ್ಮೆನೆಲ ಬರ್ಪುಂಡು. ಇತ್ತೆ ಗ್ಯಾಸ್ ಆಫ್ ಮಲ್ಪುಗ ನಮ. ಎಟ್ಟಿ ಗಸಿ ಕುಂಡತೆ ಯಾನ್ ಕಾಂಡೆ ಮಲ್ತಿತ್ತಿನ ಮೆತ್ತೆದ ದೋಸೆ ಇತ್ತುಂಡು. ಮೆತ್ತೆದ ದೋಸೆಲ ಎಟ್ಟಿದ ಗಸಿಲ ಬಾರಿ ಶೋಕು ಆಪುಂಡು. ಉರ್ದ ದೋಸೆಗ್ಲ ಎಡ್ಡೆ ಆಪುಂಡು, ಕಪ್ಪ ರೊಟ್ಟಿಗ್ಲ ಲಾಯ್ಕ್ ಆಪುಂಡು ಉಂದು. ಅಂಚ ಇನಿತ ಎನ್ನ ಎಟ್ಟಿ ಗಸಿದ ರೆಸಿಪಿ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮದಪೊಡ್ಚಿ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ, ಆಯ್ನಾತ್ ವಿಡಿಯೋನು ಶೇರ್ಲ ಮಲ್ಪಲೆ ಪಂದ್ ಇಡಿತ ವಿಡಿಯೋನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay, bye.